ತಾಸದ ಪೆಟ್ಟಿಗೆ ಅನ್ನಗನೆ ಮೇಯ್ ಇರ್ಮನೆ ಅವನುಂಡು ತಾಸೆ ಬೊಟ್ಟುನೇ ನಾವು ಮೊದಲು ತೊಗೊಂಡು ಪೋಂಡ ತಾಸೆ ಮಲ್ಪರಿ ಈತ ಬಂಗ ಉಂಡ ಅಂದ ನಂಗೆ ಶಿವರಾಮ ದೇವಡಿಗೆ ಪಂದೆ ಗೊತ್ತಾಯಿನಿ ಬಲೆ ಇನಿ ತಾಸೆ ಮಲ್ಪುನ ಎಂಚಂದು ತೂದು ಬರ್ತ ಶಿವರಾಮಣ್ಣ ಎಂಚ ಸುರು ಮಲ್ಪು ಸುರುಕು ಒಂದು ಫೈಬರ್ ಇಂಚ ತೀದೋಡು ನಮ್ಮ ಫೈಬರ್ ನಮ್ಮ ದೆತ್ತೊಮ್ಮ ಕಾರ ಮಾಡಿ ತಿಕ್ಕೊಡು ಇಂಚ ತುರುಕು ಮಾರ್ಕ್ ಮಲ್ಪುಡು ನಮ್ಮ ಅಟ್ಟೆ ಇದು ಅವು ಏನಾಗಿದೆ ಶಿವರಾಮಣ್ಣ ಅವು ಅವು ಬೊಕ್ಕ ಇಂಚ ಪತ್ತಾರಪ್ಪನು ಇಂಚ ಪನ್ನಾಡತೆ ಇಂಚ ಪತ್ತದು ಬೊಕ್ಕ ಇಲ್ಲ ಇಂಚ ಹಾಂ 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 ಗಮ್ಮಡೆ ಕುಲ್ಲೋಡು ನಿಂಗೆ ಬೊಟ್ಟು ಏನು ಮಾಡೋದು ಪಾಂಡ ತಾಸೆ ಮಲ್ಪನಾಗ ಭಾರಿ ಕಮ್ಮಿ ಹಾಂ ಕಮ್ಮಿ ಅವು ಉನ್ಮತ್ತ ಬೇಲೆ ಮಲ್ಪನಾಗ ಭಾರಿ ಕಮ್ಮಿ ಈ ಚರ್ಮ ಉನ್ನೂರ ಮಲ್ಪೇರು ಬೊಕ್ಕ ಈ ಚರ್ಮದ ಬೇಲೆ ಭಾರಿ ಕಮ್ಮಿ ಅದೇ ಚರ್ಮದ ಬೇಲೆ ಎಲ್ಲ ಮಲ್ಪುಜಿ ಇದು ಪತ್ತದ ಅಣ್ಣದೆ ನಮ್ಮ ಹಾಂ ಪತ್ತದ ಪತ್ತದ ಇಂಚ ಇಂಚಾರು ಬೊಕ್ಕಲ್ಲ ಅಂಚ ಹೊಟ್ಟೆ ತೆಕ್ಕೊಡು ಅವು ಒಂಚೂರು ಹೊಟ್ಟೆ ತೆತ್ತಾಗಿ ಇಂಚ ಅದೇ ಹಾಂ ಹೊಟ್ಟೆ ತೆಗಿಂಡ ಆಯ್ತು ಒಂದು 23 24 ಹೊಟ್ಟೆ ಬರೋದು ಅವು ಅಳೆತಂಡೆ ಬುಧಾರ ಬನ್ನಿ ಮರದ ಕುಟ್ಟಿ ಮೂಜಿ ಕಾರ್ಬಾರ್ ಮೂಜಿ ಕಾರ್ಬಾರ್ ಚರ್ಮದ ದಾಸ ಒಂಜಿ ಏತು ಬಾಳಿಕೆ ಉಂಟು ಏತು ವರ್ಷ ಪಂಡ್ರ ಒಂಜಿ ಲಾಯಕ್ ಜಾಗ್ರತೆ ಮಾಡ್ತಾರೆ ಒಂಜಿ 2 ತಿಂಗಳು ಚರ್ಮದ ಪುಡಿ ಅವಡತ್ತೆ ಗುಟ್ಟು ಗುಡ್ದು ಸಟ್ಟ ಅವಡು ಮಸ್ತ್ ಬರ ಬಲ್ಲಿ ಅಂದ ಕೊಂಜಿ ಅವು ನಮಗೆ ಗೊತ್ತಾಗ ಏತು ಗೇತು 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 ಕೇಳಿ ಗೊತ್ತಾಗ ಅವು ಗೊತ್ತಾಗ ಒಂದಂಡ ಹಚ್ಚತ್ತೆ ಒಂದು ಎಲೆ ಒಂದು ಇತ್ತು ಕುಟ್ಟಿದಾಳೆ ಕುಟ್ಟಿದಾಳೆ ಇಂದು ಇತ್ತ ಹೊಸತು ಬತ್ತಿನ ಹೊಸತ್ತು ಮುಂಚೆ 2 ವರ್ಷ ಮುಂಚೆ ವರ್ಷ ಇಂದು ಅವು ಟೆಂಬರೆ ಕೋಲದ ಕಲೆ ಪೂರ ಬೋಡ ಪಾಡ್ದಾನ ಮಾಡ್ದೆ ಮಾಡಿ ಇಂದು 7 ದಿನ ಮುಂಚೆ 7 ಜನ ಇದು ಮಲೆ ಎಲ್ಲ ವಾಸನೆ ಯಾರು ಪೂಜೆ ವಾಸನೆ ಇದ್ದದೆ ಅವು ಅರ್ಧ ಬ್ಯಾನ್ ಟಾಪ್ ಬಾರ್ದು ಅರ್ಧ ನುಂಗೆರ ದಿನ ಬೋಡೊಂದು ಮುಂಗಾರ ಒಂಜಿ ಒಂಜಿ 3 ಗಂಟೆ ದೊಂಬೋಡು ಕರೆಕ್ಟ್ ನಮಸ್ಕಾರ ಸೊಲ್ಮೆ ಒಂದು ಚಿತ್ರ ಮಾತ ತುಳುವೆರೆಗ್ಲ ನಮ್ಮ ತುಳುವನಾಡದ ಸಂಸ್ಕೃತಿಲು ಆಯ್ತು ಒಟ್ಟಿಗೆ ತುಳುನಾಡದ ಒಂಜಾತ ಕಸುಬುಲು ಓಂಡ್ಲ ಕುಲ ಕಸುಬು ಇತ್ತು ಅವೇನೆಲ್ಲ ಚುಸ್ಪವನ ಚಿತ್ರನ ಪ್ರಯತ್ನ ಆಯ್ತು ಒಟ್ಟಿಗೆ ನಮ್ಮ ತುಳುನಾಡದ ಆಚರಣೆ ಟೋಟಲ್ ಆದ ನಮ್ಮ ಇಡೀ ತುಳುನಾಡದ ಒಂದು ಸಂಪ್ರದಾಯದ ಅದೊಂದು నేను ಮಾತ ತುಳುವೆರೆಗ್ಲ ಪಟ್ಟು ನೋಡುವ ಒಂದು ಚಿತ್ರ ನಿಟ್ಟಿಡು ಸುರುಮದಿನ ಚಿತ್ರನ ಚಾನಲ್ ಅವು ಸೊಲ್ಮೆ ಪಂಪಿನ ತುಳು ಯೂಟ್ಯೂಬ್ ಚಾನಲ್ ಅಂಚ ಅದು ಸರ್ವ ಧರ್ಮದ ತುಳುವೆರೆಂಗ್ಲಿಗೆ ಮಸ್ತ್ ಪ್ರೋತ್ಸಾಹನ ಕೊರೊಂದುಲ್ಲ ಇದಕ್ಕೋಸ್ಕರ ಮಾತೆರೆಗ್ಲ ಒಂದೇ ಪಾತ್ರೆಡೆ ಸಾವಿರ ಸೊಲ್ಮೆನ ಸಂದಾಯ್ತ ಮಲ್ತಂದ್ರಲ್ಲ ಇನಿ ಕೈಟ್ ಕೋಲುಂಡು ಐತೊಟ್ಟಿಗೆ ಎದುರೊಡೊಂಜಿ ಬೊಟ್ಟಾರ ತಾಸೆ ಉಂಡು ನಂಗೆ ಗೊತ್ತುಂಡು ಆ ಮುರಣಿದೊಂದು ಎಪಿಸೋಡ್ ನಿಂಕುಲು ರಫೀಕ್ ಸಾಹೇಬೇರ್ನ ನಿಕುಲ ಒಂಜಿ ತಾಸೆದ ಕಲಸೆ ಒಂದು ನಿಕುಲು ತೂದಿಪ್ತವ್ರು ಪಂಡ ಇಂಚಿನೈನು ಮಂತಿನ ತೂದಿಪ್ಪವ್ರು ಆಂಡ ಕಲಸೆ ಮಲ್ತಾಯ ಬೊಕ್ಕ ಆ ತಾಸೆಗೆ ಒಂದು ಎಂಚ ರೂಪ ವಾರ್ಪುಣ್ ತೂಲೆ ಇಂದೇನು ನಂಗೆ ಪಂಡ್ರೆ ಮಸ್ತ್ ವರ್ಷದಿಂಚ ಎತ್ತೋ ಜನಕ್ಕೆ ತಾಸೆನ ಮಲ್ತು ಕೊರ್ನಾರ ಅತ್ತನ್ನಾಂಡ ತಾಸೆ ಕಲಾವಿದರ್ಲ ಅಂದು ಶ್ರೀಯುತ ಶಿವರಾಮ ದೇವಾಡಿಗರ್ ನಮ್ಮೊಟ್ಟಿಗಿಲ್ಲರು ಶಿವರಾಮಣ್ಣ ಸುರುಕಾದಿರಿ ನಮಸ್ಕಾರ ಅಣ್ಣರೇ ಶಿವರಾಮಣ್ಣ ಇಂಕ್ಲು ತಾಸೆ ಬೊಟ್ಟುನು ತೂತ ತಾಸೆ ತೂತ ಅಂಡ್ ಈತ ಪೊರ್ಲ ಗಂಡ ತಾಸೆ ನೆಂಚ ತಯಾರು ಮಲ್ಪುನು ಬಂದು ಗೊತ್ತು ಜಂಗ್ಲೆ ಇಂಗ್ಲೆ ಮಸ್ತ್ ಜನ ಕಮೆಂಟ್ಲ ಒಂದ್ಕಲ್ ಪಾಡ್ದಿತ್ತಾರೆ ಒಂಜಿ ತಾಸೆ ಮಲ್ಪುನ ಅಂಚಿತ್ತನ ವೀಡಿಯೋ ಎಂಗ್ಲೆಗೆ ಇವರ ತೋಚ್ಪಾಲ್ ಎಂಗ್ಲೆ ತೂ ಓಡವೇನು ಬಂದು ಅಂಚ ಅದು ಅವನ್ ಮಾತೇನಿ ನಮಗೆ ಶಿವರಾಮನ್ನೇ ಪಂದು ಕೊರ್ಪೇರು ಶಿವರಾಮಣ್ಣ ಎಂಚ ಸುರು ಮಲ್ಪು ಸುರುಕು ಒಂದು ಫೈಬರ್ ಇಂಚ ತೀದೋಡು ನಮ್ಮ ಫೈಬರ್ ನಮ್ಮ ದೆತ್ತೊಮ್ಮ ಕಾರ ಮಾಡಿ ತಿಕ್ಕೊಂಡು ಒಂದು ಮಾವು 1 ನಂಬರ್ 2 ನಂಬರ್ ಒಂದು 7 ನಂಬರ್ 10 ನಂಬರ್ ಮತ್ತೆ ಉಂಟು ಅಂಚ 15 ಇತ್ತ ಪಂಡ 20 ನಂಬರ್ಲ ಬೋದುಂಡು ಅಂಚ ಇದು ಬೊಟ್ರಂತ ಬಲ್ಕಿ ಆಪು ನಮಕ್ಕ ಇಂಗ್ಲಿಗೆ 15 ನಂಬರ್ ಅಂತ ಬೊಟ್ರ ಲಾಬೋಡು ಸ್ವರ ಚೇಂಜ್ ಬರ್ಪು ಸ್ವರ ಚೇಂಜ್ ಆಪು
ಸ್ವರ ಚೇಂಜ್ ಆಪ್ ಹ್ಞೂ ಅಂದಾನು ಇತ್ತ ಪೂರ ಇರುವ ನಂಬರೇ ಪಾಡ್ನು ಇರೋ ನಂಬರ್ ಅದೇ ಅಂದಾನು ಇತ್ತೆ ತುರ್ಕು ಮಾರ್ಕ್ ಮಲ್ಪಡು ನಮ್ಮ ಹ್ಞೂ ಅಟ್ಟೆದು ಇದು ಆಯ್ತು ಬೊಕ್ಕ ಒಂದರೆ ಚರಂಜಿ ರೌಂಡ್ ಹಾಕೋರು ಅವು ಏನಿದೆ ಸೇರವನ್ನ ಅವು ಅವು ಬೊಕ್ಕ ಇಂಚ ಪತ್ತಾರ ಆಪನು ಇಂಚ ಪನ್ನಾಡತೆ ಇಂಚ ಪತ್ತದು ಬೊಕ್ಕ ಇಲ್ಲ ಇಂಚ ಹಾಂ ಗಮ್ಮುಡೆ ಕುಲ್ಲೋಡವು ಕಮ್ಮಡಿಗಳು ಅದೇ ಗಮ್ಮುಡು ಕಾಲಿ ಗಮ್ಮುಡು ಅಲೆ ಅವು ಗಮ್ಮು ಡಬ್ಬ ಹೊಡಿತು ನಡೀತದೆ ಅಮ್ಮನುಂಡು ದಿತ್ತು ನಮ್ಮ ಫೈಬರ್ ತಗೊಂಡ್ಕುನ್ನತೆ ಹನ್ನೊಂದು ಫೈಬರ್ ಚರ್ಮ ದುಂಬೂರ ಚರ್ಮ ತಗೊಂಡು ಚರ್ಮ ಅಲ್ಲೇ ಯಾನೇ ಚರ್ಮದೆ ಮಿತ್ತದ ನೆಲ ದಿನ ಹಾಂ ಹಾಂ ಐಟು ಬೇಲೆ ಜಾಸ್ತಿ ಚರ್ಮ ಕನವಡು ಅವು ಪಂಡೆ ಭಾರಿ ಜಾಗ್ರತೆ ಬೋಡಾಕಿ ರೋಮಪುರ ದೇಪುನಾಗ ವಾಪುರ ಪ್ರಾಣಿದ ಚರ್ಮ ಮಾಡುವರು ಅವು ಏಡ್ದ ಮಾತ್ರ ಹಾಂ ಹೇಳ್ದ ಯಾನೆ ಏಡ್ದ ಮಾತ್ರ ಮಲ್ಪಿನಿ ಹ್ಞೂ ಆ ಚೆಂಡೆ ಪೂರ ಬೇತವು ಅವು ಬೇತ ಪ್ರಾಣಿ ಪುರ ಹಾಂ ಅತ್ತೆ ಅವು ಎಂಕಲ್ ಪುರ ಮಲ್ಪುಜ ಎಂಕಲ್ ಒಂದು ಮಾತ್ರ ಏಡ್ದೆ ಒಂದು ಪುರ ಏಡ್ದೆ ಹಾಂ ಒಂದು ಅತ್ತೆ ನಗರಿಗೆ ದೇವಸ್ಥಾನಗಳು ದೇವಸ್ಥಾನ ಮತ್ತೆ ಬೋಡತೆ ಅಂದ ಅವು ಕನವತ್ತದು ಬೊಕ್ಕಡ ಅರ್ಧೋಡು ತುದೇಕ್ಬೋದು ಕೂಡ ಒಯ್ತು ಕಟ್ಟೋಡು ಕೂಡ ನುಂಗ ಹೊಡ ಕೂಡ ನುಂಗೋಡು ನುಂಗಾದು ಬಿದ್ದಿತ್ತು ಅವು ಪೇಪರ್ ಬತ್ತಲಾಕನೆ ಬರೋಡು ಒಯ್ತು ತಾತು ಒಯ್ತು ಬರೋಡು ಇಂಚನೆ ಬರ್ತೀನಿ ಅಂದ ಹ್ಞೂ ಸ್ವರವು ಬೊರ್ಲು ಬೊಟ್ಟು ಸ್ವರ ಚರ್ಮಲಾಯ್ತು ಅಂದ ಒಂಜಿ ಕೋಟಿ ಬೊಟ್ಟುಂಡ ಹಾಕೋಡಿ ಹಾಕೊಡಿ ಇತ್ತ ಮುಲ್ತು ನಮ್ಮ ಕೆರವಾ ಸೈಡ್ ಬಟ್ಟಿಯಾಡ ಮುನ್ಲಿ ಸಿರ್ಲಾಲ್ ಮುಟ್ಟಕ್ಕೆ ಉಂಟು ಅದೇ ಅಲ್ಲ ಚರ್ಮದಂಡೆ ಹ್ಞೂ ಒಂದು ಇತ್ತ ಅಲ್ಪ ದಾಡಿಗೆ ಅಂದಪ್ಪ ತುಂಬ ಎಂಕಲ್ ಬರ ಬಟ್ಟೆ ಎಲ್ಲಿ ಸ್ಟಾರ್ಟೆಡ್ ಅವು ಚರ್ಮದನ ಚರ್ಮಾಡಿ ಕೊಟ್ಟು ಏನೋ ಗುರುಕುಲ ಕಾರ ಅದಾರ ದಾದಿ ಬುದಾರ ಆನಂದ ದೇವಡಿಗ ಅನಂತ ಸಾಯನ ಹಾಂ ಬೊಕ್ಕ ಈಗಲ ಮಾಮನಗಲು ತುಂಬ ವಾದ್ಯ ಹೋಗ್ತಾರೆ ಅಂದ ಅಕ್ಕಲೊಟ್ಟಿಗೆ ಹೋದೆ ಏನೋ ಅಂತ ಸರಿಸಿ ಮಾಡ್ತಾರೆ ಬೊಕ್ಕ ಪಾಠ ಹೋಗುತ್ತೆ ಅಂತ ಆನಂದ ಪಾಠ ಉಂಡತೆ ಹಾಂ ಪಾಠ ವಾದ್ಯ ಕಲ್ತಿಲ್ಲ ಕನೆ ಬೊಕ್ಕ ಏನು ಬೊಟ್ಟು ಹೊಂದಿತ್ತತೆ ಬೊಕ್ಕ ಮೆಗ್ಗೆ ಸಾಲೆ ಬುಡಿಯೇ ಬೊಂಬೈ ಬೋಪೆಂದೆ ಬೊರ್ತಿ ಏನೋ ಒಂದು ಮುಲ್ಪ ನಮ್ಮೊಂದು ಕಸು ಬೋಡತ್ತೆ ದೇವಸ್ಥಾನಪುರ ಅಂದಪ್ಪ ಮೂಲು ಬಸ್ ತಿಂಡು ಮಾಲಿಂಗೇಶ್ವರ ದೇವಸ್ಥಾನಪುರ ಉಂಡು ಅಂತಂದು ಒಂದು ವಾದ್ಯ ಕಲ್ಪು ಬಂಡೆ ಬೊಕ್ಕ ಆಗೊಂದು ಕಲ್ಪ ಏನು ಮೆಗ್ಗೆ ನಾರಾಯಣ ದೇವಡಿಗೆ ಓಕೆ ಒಟ್ಟಿಗೆ ಬೆಲೆ ಹಾಂ ಒಟ್ಟಿಗೆ ಬೆಲೆ ಒಟ್ಟಿಗೆ ಹೌದಾ ಬೊಕ್ಕ ಮಾಮನಕಲು ಉಳ್ಳೇರು ಆಗಲ ಅಂದಪ್ಪ ಆಗಲು ತುಂಬುದು ಆಗಲು ಇಂದು ನಮ್ಮ ಕುಲಕಸುಬು ಕುಲಕಾಸು ಬೇಕಲ್ಲ ಎಂಗಿಲೇಗೆ ಮುಲ್ತ ಆಜಲ್ ಬಂಡ ಒಂಜಿ ಪೆರು ಮುನ್ಲಿ ಉಂಡು ಬೊಕ್ಕಂತ ಸಿರ್ಲಾಲ್ ಕೆರವಾಸೆ ಫುಲ್ ಉಂಡು ಬೊಕ್ಕ ಇಂಚ ಪಿದಾಯಿಲಿ ಇವತ್ತು ಅಲಿಪ್ಪೇರು ವಾದ್ಯ ಅದೇ ಅಂದ ಎಡ್ಡೆ ಬೊಟ್ಟುಂಡು ಎಡ್ಡೆ ಉರ್ತುಂಡ ಬದ ಅಂದಪ್ಪ ನಾನು ಅಂಚೆ ಇದು ಬೊಕ್ಕ ಬಸ್ ತಿಂಡು ಮೂಳು ರಡ್ಡು ಎಂಗಿಲೇಗೆ ಐದು ಪರ್ಮನೆಂಟ್ ಇರ ಪರ್ಮನೆಂಟ್ ಉಂಡು ಸಿರ್ಲಾಲ್ ಉಂಡು ಇಂದು ಬುಕ್ಕಿರಿಗೆ ಆರ್ಡರ್ ಕೊರೊಂಡು ಅನ್ಪುನೀರು ಓ ಮಲ್ಪನು ತಾಸಪುರ ಯಾನೆ ಮಲ್ಪನು ಆಟ ಬರ್ಪುಂಡು ಕೆಲವು ಪಂದಿಪ್ಪೇರು ನಾನು ಒರೇ ಪತ್ತಿಲ ಕತೆ ಒಂದು ಪತ್ತಿಲೆಕ್ಕ ಬೊಕ್ಕ ಪಕ್ಕ ಆಪುಜಿ ಒಂದು ನೀದಲ್ಲೇ ಕಾಪುಜಿ ಒಂದು 15 ದಿನ ಪೋಪುಂಡು ಒಂಜಿ ತಾಸ ರೆಡಿ ಆವಡಂಡ ಹಾಂ 15 ದಿನ ಪೋಪು ಅವು ನುಂಗೋಡತೆ ಗಾಳಿ ಗಮ್ಮುಡೆ ನುಂಗೋಡವು ಓ ಆತು ಸ್ಟಿಫ್ ಆತ ನಾನು ಬೊಕ್ಕ ಚರ್ಮಂಡ ದೊಂಬಿತ್ತನಲ್ಲ ಇನ್ನಿದಲ್ಲೇ ಬಿಟ್ರಾಪು ಪೊಲ್ಲಿಗೆ ಆಡ್ರನು ಪೊಲ್ಲಿಗೆ ಮತ್ತೆ ಬೇಲೆ ಉಂಟು ಒಂಜಿ ತಾಸ ರೆಡಿ ಆವಡ ಒಂಜಿ ಕಂಪ್ಲೀಟ್ ರೆಡಿ ಆವಡಂಡ ಒಂದು 15 ದಿನ ಬೋಡ ಓಡ ಉಂಡತೆ ಅವು ಪೂರ ನುಂಗುದು ಪೂರ
ಅದಕ್ಕೆ ಡಿಸೈನ್ ಪೂರ ಬಾರಿ ಅಂಕಿತ ಮೈನ್ ಸ್ವರ ಬರ್ಪುಣ್ಣೆಟ್ಟು ಕಲಸ ಇಡು ಕಲಸ ಕಲಸ ತಾಮ್ರ ಅಲ್ಲ ಸಾಯ್ಬೀರು ಆರೆ ಎಂಕ್ಲೆ ಮಲ್ಪ ಎಡಪದ ಅರೆ ವಾನಮ್ಮದಲ್ಲಿ ಫೈಬ ಇತ್ತ ಪೂರ ದುಮ್ಮತ್ತ 9:30 ಮತ ಆಯ್ತು ಬಾಯಿ ಕಲಸೆದ ಇತ್ತ ಪೂರ ಮಲಮಲ್ಲ ಬಾಯಿ ಇತ್ತ ಎಲ್ಲಿ ಸುರಾತ್ 8 ಕಾಲು 8:30 ಯಾನ್ ಸಾಧಾರಣ 35 ವರ್ಷ ಒಂದು ಕಸಬು ಕಲ್ಪಕ್ಕೆ ಮಾತು 35 ವರ್ಷ ಆತೆ 35 ವರ್ಷ ಎಂಗ್ ಬೊಟ್ಟು ಏನು ಮಾಡೋದು ಬಾಂಡ ತಾಸೆ ಮಲ್ಪನಾಗ ಬಾರಿ ಕಮ್ಮಿ ಕಮ್ಮಿ ಅವು ಒಂದು ಮತ್ತೆ ಬೇಲೆ ಮಲ್ಪನಾಗ ಬಾರಿ ಕಮ್ಮಿ ಇತ್ತ ಬಾರಿ ಕಮ್ಮಿ ಈ ಚರ್ಮ ಉನ್ನೂರ ಮಲ್ಪೇರು ಬೊಕ್ಕ ಈ ಚರ್ಮದ ಬೆಲೆ ಬಾರಿ ಕಮ್ಮಿ ಅದೇ ಚರ್ಮದ ಬೆಲೆ ಎಲ್ಲ ಮಲ್ಪುಜಿ ಪಂಡ ರಗಲೆ ಬೆಲೆ ಅಂತ ನುಂಗೋಡು ಅವು ಅಂಚೆ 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 ನುಂಗೋಡದೆ ಅವು ಅಂದಪ್ಪ ಬೊಕ್ಕ ಕುಲುವುದೇ ಒಂದು ಮಲ್ಪಡತೆ ರಗಲೆ ಮರೆ ಮತ್ತೆ ಕುಲು ಅದಾಗ ಮತ್ತೆ ಈತು ಮತ್ತೆ ಬೈಕ್ ಇತ್ತಿಜಿ ಓಲೆತ್ತಿಜಿ ನಡತ್ತೆ ಬಸುಟ್ಟೆ ಬೋದು ಬಸುಟ್ಟೆಗ ನೋಡು ಇತ್ತ ರಪ್ಪ ಹೋದ ಅರ್ಧಗಂಟದಲ್ಲಿ ಕಂಡ್ರಾಪನತೆ ಒಂದು ಫೈಬರ್ ಬಚ್ಚಬೇಕು ಒಂಜಿ 10-12 ವರ್ಷ ಸ್ಟಾರ್ಟ್ ಆಯ್ವು ತುಂಬ ಚರ್ಮನೆ ಒಂದು ಮತ್ತೆ ಅದು ಇತ್ತಿಜಿ ನಮ್ಮ ದೇವಸ್ಥಾನ ಪೂರ ಇತ್ತ ಪೂರ ನಡಪ್ಪು ನೆಂಚನೆ ಒಂದತೆ ಇತ್ತ ಒಂದು ನಿಜವಾದ ಒಂದು ಪಾರ್ದು ಬಿಟ್ರೆ ಬಲ್ಲಿ ಕೆಲವು ದೇವಸ್ಥಾನ ಚರ್ಮದನೆ ಬಿಟ್ಟು ಬೊಕ್ಕಿತ್ತ ಹಾಕಲ ಉಂದತೆ ಹಂಜ ತಾಸೆಟ್ಲ ಕೆಲವು ಬುಧರು ಮಂತಿನ ಉಳ್ಳೇರು ಪಾಠ ಕುಂತ ಪೋಡು ಪಾಠ ಅದಕ್ಕೆ ಎಂಕ್ಲೆ ಬಾರಿ ಬಂಗೈ ಅದೇ ಮತ್ತೆ ಬಂಗ ಬಂದ ಪರಿಸ್ಥಿತಿ ಆತಿತ್ತಂದೆ ಬಸ್ಸಕ್ಕೆ ದುಡ್ಡು ಇತ್ತುಜಿ ದಿನೆಲ್ಲ ಬಸ್ಸಕ್ಕೆ ಪೋಡ ದುಡ್ಡು ಅವರದು ಅದು ಕೂಲಿ ಬೇಲೆ ಹೋದೆ ಒಂದು ಅಲ್ಪನು ಬಾಳಿಕೆ ನಂಗೆ ಒಂದು ಎಡ್ಡೆ ಚರ್ಮ ಬಾಳಿಕೆ ಒಂದು ಅವು ಮತ್ತೆ ಪಂಡ್ರೆ ಆಪಿ ಅವು ಪಂಡ ನಿಕ್ಕೆಲ್ಲ ಹೋಗಿತ್ತು ಪಾಡಿಬೇಟಿಗೆ ಒಯ್ಪುನಾಗ ಗಂಬು ಉಡ್ಕೊಂಡು ಅನ್ನದು ಗಂಬು ಉಡ್ಕೊಂಡು ಪಟಾಕಿದವರು ಕಿಟಿ ರಾಟಂಡ ಪೋಪನ್ ಚೂರು ಆಟನಲ್ಲ ಅದೇ ಚೂರು ಆಟಂಡ ಅವು ವೆಚ್ಚ ಎಲ್ಲಿ ಅತೆ ಒಂಜಿ ಹೊಟ್ಟೆ ಊರ್ನ ಫೋನ್ ಅವು ಆಪಜಿ ಬಕ್ಕ ಕೂಡ ಒಂದು ಚೇಂಜ್ ಮಾಡ್ಕೊಡು ಕೂಡ ಚೇಂಜ್ ಮಾಡ್ತು ಕೂಡ ಅಂಕಲ್ ಪತ್ತದಿಪ್ಪ ಒಂದು 2-3 ಹೆಂಗೆ ಫೋನಾಗ ಒಂಜೊಂಜಿ ರಡ್ಡು ಬರ್ತಾವ ಫೋನಾಗ ಇಂಚಿನ ಅಂಚಿನ ರಡ್ಡು ತಾಸೆ ಐನ ಆಜಿ ತಾಸೆ ಮುಂದೆ ರೆಡಿ ಮಾಡ್ತಾವ ಇದೆ ಬೈಕ್ ಮಾತಾಡತ್ತೆ ಬೈಕ್ ಬರೋಣ ತುಂಬ ನಾನೈತೆ ಒಂದು 10 ಅವರು ನಾನು 20 ಆ ಮಾರ್ಕಿಗೆ ಕುಲ್ಲೋಡು ಮಾರ್ಕಿಗೆ ಕುಲ್ಲೋಡು ಇದು ಪತ್ತದಾಣತೆ ನಮ್ಮ ಪತ್ತದ ಬೊಕ್ಕಾಲ ಅಂತ ಹೊಟ್ಟೆ ಕೂಡ ನಾನು ಒಂದು ಬಲ್ಲೂರ ಅದು ಕೂಡ ಡಿಸೈನ್ ಪಾಟ್ರ ನೆಲೆ ಅಂಚ ನಾನು ಹೊಟ್ಟೆ ತೆಪ್ಪರಣ ಆಯ್ತಾ ಅಲ್ಲೇ ಹೊಟ್ಟೆ ಹೌದು ಹೊಟ್ಟೆ ತೆತ್ತಾಗ ಇಂಚಾಪನತೆ ಹೊಟ್ಟೆ ತೆಗಿನ ಆಯ್ತು ಒಂದು 23-24 ಹೊಟ್ಟೆ ಬರೋಡು ಅವು ಅಲೆತುಂಡು ಐಕು ಅಲೆತುಂಡು 24 ಹೊಟ್ಟೆ ಬರೋಡತೆ 23-24 ಬೋಡ ಒಂದು ಕೂಡ ನಮ್ಮ ಬೇತೇನೆ ಫುಲ್ ಕೂಡ ಬೇತೆ ಅವು ಎಷ್ಟ ಪತ್ತವ ಸುರುಕು ಇಂಚಪ್ಪುಂಡು ಹಿಡ್ದು ಒಕ್ಕ ಆ ರಾಡದ ಸುತ್ತಲ ಗಮ್ಮೂರ ಬಾರ್ದು ಅಂಚ ಮತ್ತೆ ಫುಲ್ಲ ಒಯ್ತು ಬತ್ತು ನಮ್ಮ ಅವು ನುಂಗೋಡು ನೆಲ್ಲ ಒಂಜಿ ಐಕ ಪತ್ತಿನ ಐನಿ ಆಯ್ತು ನೆಲ್ಲ 5 ದಿನ ಬರೋಣ ಮತ್ತೆ ಹಿಡ್ದು ಒಕ್ಕ ಒಂದು ಫಿನಿಶ್ ಆಗಿ ಇಂಚ ನನ್ನ ಪಾಡ್ದು ಬಿಟ್ಟು ನನ್ನ ಪಾಡು ಮುಚ್ಚಲಿ ನಾನು ನೋಡಿ ಅವು ಕಲಸ ಎಂಚಿದ್ದೀವಿ ಕಲಸ ಯಾಕಂದ್ರೆ ನಮ್ಮ ಗಮ್ಮೂರ ಪಾರ್ದಿ ನಮ್ಮ ಫೈಬರ್ದ ತಾಸೆ ಒಂದು ದುಂಬುದ ಪುರ ಇತ್ತೆ ಎಲ್ಲ ಮಲ್ಪುಜಿ ಇರುತ್ತೆ ಚರ್ಮದ ನಂದು ಚರ್ಮದ ಓಕೆ ಚರ್ಮದ ದಾಸೆ ನಂಗೆ ಮಂದು ದರ್ಶಪೋಯರು ಶಿವರಾಮನ್ನೇ ಎತ್ತ ಸೌಂಡ್ ಭಾರಿ ಸೌಂಡ್ ಅವು ಪೂರ ಇತ್ತೆ ಸಾಧಾರಣ ಮಟ್ಟ ಕಲ್ದೇ ಇರುತ್ತೆ ಅವು ಫೈಬರ್ ತಾಸೆ
ಎಕ್ಕದ ಬುಧಾರ ಬನ್ನಿ ಮರದ ಕುಟ್ಟಿ ಮರದ ಕುಟ್ಟಿ ಮರದ ಕುಟ್ಟಿ ಮೂಜಿ ಕಾರ್ವಾರ ಮೂಜಿ ಕಾರವಾರ. ಒಂದು ಕಟ್ಟದ ಯಾವಕ್ಕೆ ಬೊಕ್ಕ ಬಲ್ವಾಡ್ನ ಬಲ್ಬನ್ ಒಂದು ಹೋಯ್ತು ಬಲ್ಲಿತ್ತೆ ಒಂದು ಬ್ರಹ್ಮವಾರ ಹಾಂ ಒಂದು ಒಳ್ಳೆ ತಿಕ್ಕುಜಿ ಈಜಿನ ಬಲ್ಲು. ಹ್ಞೂ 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 ಎಕ್ಕು ಬೇಲೆ ಪೊಲ್ಲಿಗೆ ಮತ್ತೆ ಕರೆಕ್ಟ್ಲ ಪೊಲ್ಲುನತೆ ಒಂದು ಒಂಜಿ ತಾಚೆ ಮಲ್ಪುನಂಡ ಮಧ್ಯಾಹ್ನ ಮುಟ್ಟ ಹಾಪುನು ರೂಪ ರೋಮದೆ ಪರ ಉಂಡು ಐತೆ ಹಾಂ ಹಾಂ ಹೇಳ್ದೆ ಹಾಂ ಅದೇ ಹಾಂ ಮಧ್ಯಾಹ್ನ ಮುಟ್ಟ ಹಾಪುನು ಆಯ್ತು ಮೂಜಿ ಪೊಲ್ಲಿಗೆ ಬಂಡ ಕರೆಕ್ಟ್ ಬೋಡವು ಒಂಜೇ ಲೆಕ್ಕ ಬರಡು. ಹ್ಞೂ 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 ನಾನು ಒಂದು ಏರೆಲ್ಲ ಗೊತ್ತಿಜ್ಜಿ ಯಾನು ಆಡ ಗುರುಕುಲನೆ ಕಲ್ದನು ಆರ ಆನಂದ ದೇವರಿಗೆ ಅಂದ ಆಡ ಕಲ್ದನು ಯಾನು ಪೋಂಚಾಡೆ ಒಂದು ಹಾಂ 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 ಇತ್ತ ತಾಸ ಫೈಬರ್ ಮಲ್ಪುನಕ್ಲು ಭಾರಿ ಕಮ್ಮಿ ಓ ತಾಸ ಮಲ್ಪುನಕ್ಲು ಭಾರಿ ಕಮ್ಮಿ ಏರ್ ಮಲ್ಪು ಭಾರಿ ಕಮ್ಮಿ ಮಲ್ಪು ಏರ್ಲ ಮಲ್ಪುಜಿ ಎತ್ತೊಂದು ಬೇಲೆ ಜಾಸ್ತಿ ಹ್ಞೂ ಹ್ಞೂ ನಾನು ಮೂಲವರು ಯಾರವರು ಮಲ್ಪೇರು ಬೆದ್ರೆ ಅನ್ಯನ್ನೇ ಹಾಂ ಬೆದ್ರ ಅನ್ನಿಟ್ಟಿಲ್ಲ ಬೊಕ್ಕ ಮೂಲು ವೇಣೂರು ಪ್ರಭಾಕರ ಯಾರವರು ಮಲ್ಪೇರು ಹ್ಞೂ ಹ್ಞೂ ಬೊಕ್ಕ ಮರಿಯಲು ಪುರ ಬಂಗ ಒಂದು ಮರಿಯಲು ಮತ್ತೆ ತಂಡು ಮತ್ತೆ ಕೇನುಜಿ ಚಲಿಕ್ಕೆ ಪುರ ಒಂದು ಹಾಂ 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 ಇನ್ನು ನಂಗೆ ಇದು ದೊಮ್ಮದ ಬೆಟ್ಟಗಳ ದಾಲಾಬ್ಜಿ ಅದಾಲ ಅವನ ತುಂಬು ಕರಿಗಿಂದ ಫೈಬರ್ದ ಫೈಬರ್ ಚರ್ಮದ ಈಗ ಮರ್ಯಾದಿಲ್ಲ ಜಾಸ್ತಿ ಆಯ್ತು ಹಾಂ ಲೆಕ್ಕನ ಮರಿಯದು ಇದೆಲ್ಲ ಕುದ್ದಿ ಹಬ್ಬಲ್ಲ ಗಡಿಬಿಡಿ ಒಂದು ದೂರ ಸೌಂಡ್ ಜಾಸ್ತಿ ಒಂದು ಅದೇ ಚರ್ಮದ ಧರ್ಮದ ಫೈಬರ್ದ ಅಲ್ತಾಡೆ ಮಕ್ಕ ಹಾಂ ಅಲ್ಪ ಹೊರಬ್ಬರಿಗೆ. ಅಡೆಮಾಂತ್ರಿಕೆ ಬಲ್ಲು ಪಾಡಿಬೇಕು ಬುಕ್ಕ ಕಾಯ್ತಂಬರ್ಪಿನ ಹಾಂ ಕತೆ ಬಲ್ ಬಡಬೇಕು ಅಪ್ಪ ಸೌಂಡ್ ನಂಗೆ ಹಾಂ ನಾನು
ಕಾಯ್ಪು ನಮ್ಮ ಕಾರಡು ಹಾಂ ಕಾರ್ಡ್ ಕೊಕ್ಕೆಲ್ಲ ಉಂಟು ಕೊಕ್ಕೆಲ್ಲ ಹೋಯ್ಪರ ಗ್ರಿಪ್ಪುಗ ಹಾಂ ಟೈಟ್ ಬೊಕ್ಕಲ್ಲ ಟೈಟ್ ಅವಡ ಚರ್ಮದ ದಾಸಂಜಿ ಏತು ಬಾಳಿಕೆ ಉಂಡು ಏತು ವರ್ಷ ಒಂದು ಒಂದು ಪಂಡ್ರಾಪ್ ಒಂಜಿ ಲಾಯ್ಕ್ ಜಾಗ್ರತೆ ಮಾಡ್ತಾನೆ ಒಂಜಿ 2 ತಿಂಗಳ ಬಾರ ಒಂದು ಜಾಗ್ರತೆ ಅಲ್ಪೂರು ಚರ್ಮದ ಪುಡಿ ಅವಡತ್ತೆ ಬುಟ್ಟು ಬುಟ್ಟದೆ ಸಟ್ಟ ಅವಡು ಕೇರಳ ಉಂಡ ಅದೇ ಹಾಂ ಅಲ್ಲಿ ಕಾರು ಪಾರ್ದು ಬಿಟ್ರೆ ಹಾಕ್ಬೇಕು ಅಪಂಡ ಐತೆ ಸಟ್ಟ ಅವಳು ಅಪಂಡ ಪುಡಿ ಆಗ್ತಿದೆ 1,000 ಬೇಕು 5,000 ಬೇಕು ಮಾತ್ರ ಒಂಚೂರು ಒಯ್ದಿನ ಸರಿ ಆಗ್ತದೆ ಯಾವತ್ತು ಅದೇ ಒಂದು ಪೈ ಬರ್ತದೆ ಒಂದು ಫೈಬರ್ ಶಿವಣ್ಣ ಒಂದಿತ್ತೆ ಅವೇ ಕುಟ್ಟಿಬಾರ್ದಿನ ಕುಟ್ಟಬಾರ್ದು ಬೇತೈತ ಕರ್ಬದವ ಇದು ನಂಜಿ ಹೂವು ಕರ್ಬದೆ ಒಂದು ಹಾಂ ಅವು ಒಂದು ಬೋಲ್ಟ್ ನಾಟಿದೆ ಅಲ್ಲೇ 3 ಲೈಟ್ ಬಾರ್ದಿರ್ಕ ಅವು ನೆಟ್ಟು ಹಾಂ ಅಲ್ಲೇ ಒಂದು ಅವ ಇಡ್ತೀರಿ ಒಂದು ಒಂದು ಕಾಲು ಒಂದು ನೆಟ್ಟು ಹೋಯ್ಬಾರೆ ಅಲ್ಲಿಂಚ ಒಂದು ನೆಟ್ಟೆ ಸೆಟ್ ಮಾಡಿ ಅಲ್ಲಿಂಚ ಎಂಚ ಹಾಂ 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 ಇಂಚ ಹೋಯ್ಬಿ ಟೈಟ್ ಹೋಯ್ಬಾರ ಮಸ್ತ್ ಹೋಯ್ಬರ ಬಲ್ಲಿ ಅಂದ ಐಕೊಂಜಿ ಅವು ನಮಗೆ ಗೊತ್ತಾಗ ಏತು ಹೋಗಿ ಏತು ಗೊತ್ತಾಗ ಅವು ಗೊತ್ತಾಗ ಒಂದಂಡ ಹಚ್ಚತ್ತೆ ಒಂದು ಎಲೆ ಒಂದು ಇತ್ತು ಟೈಟ್ ಕುಟ್ಟಿದಾಲ ಹಾಂ ಕುಟ್ಟಿದಾಲೆ ಸಿಂಪಲ್ ಅದೇ ಒಂದು ಇತ್ತ ಹೊಸದು ಬತ್ತಿನ ಹೊಸತ್ತು ಮುಂಚೆ 2 ವರ್ಷ 3 ವರ್ಷ ಕೋಲು ನಮಗೆ ಏತ್ ಸೌಂಡ್ ಬರ್ತು ಟೈಟ್ ಮಾಡ್ತೇನೆ ನಾನು ಹಾಂ ಆಯ್ತದ ಬೇಲೆ ಇಜ್ಜಿ ನಂಗೆ ಆಯ್ತದ ಬೇಲೆ ನಮಗೆ ಏತ್ ಸೌಂಡ್ ಬೆದ್ದೆ ಪರಾಪ್ ನೆಟ್ ತಾಸದ ಪೆಟ್ಟಿಗೆ ಅನ್ನೋ ಒಂಜಿ ಮೇಯ್ರ್ ಮನೆ ಕೈ ತುಲೆ ನಾವು ಕೋಲ್ ಪತ್ಬಾರ್ದು ಓಹೋ ಅದೇ ಹಾಂ ಕೋಲ್ ಇಂತ ಬೆಂಡ ಹೊಡತ ಬುಟ್ಟು ಕಾನೆ ಇಂತ ಬೈ ಎಡಮ 5 ಗಂಟೆ ಕುಲಿಯೋದು ಎಲ್ಲ 10 ಗಂಟೆ ಎಲ್ಲ 11 ಬುಟ್ಟು ಕುಲುದು ಅದೇ ಬೆರಿ ಒಂಚೂರಿಂದ ಬಂದು ಅವತ್ತು ಕೊಕ್ಕೆಡೆ ಹೋಯ್ಪಿನತ್ತೆ ಇಂಚೆ ತುಂಬ ಕೈಟ್ ಹೋಯ್ಪಿನ ತೆರ್ಮ ಒಬ್ಬರು ಇಂಚನೆ ಹೋಯ್ಪಿನ ತೆರ್ಮಲ್ಲಿ ಇಂಚ ಅಂಚನತೆ ದುಂಬು ಪೂರ ಇಡೀ ಜುವತ ಶಕ್ತಿ ಮಾಡುತ್ತೆ ನಾನು ತಲೆ ಇಂಚೆ ಹೋಯ್ಪಿದ್ದು ಅವನು ಚರ್ಮಾಡ ಇಷ್ಟ ಬರ ಒಂದು ಬರಬಹುದು ಭಾರಿ ಸುಲಭ ಹೋಯ್ತು ನಾನು ಅದು ಪೂರ ಮೂಲು ಬಾರಿ ಪೆಟ್ಟಾವ ಡಿಸ್ಸು ಅಂತ ಪೆಟ್ಟಾವ ನಾವು ಹುಷಾರ್ದಂತ ಪೂರ್ದಿತ್ತು ಒಂಜಿ 4-5 ತಿಂಗಳು ಬರೋದು ಹೊಡೆದ ಪೋತಿದ್ದೆ ಹಾಂ ಡಿಸ್ಸಿಗೆ ಬಾರಿ ಬರು ಪಕ್ಕ ಏನೊಂದು ಬರ ಬೇಲೆ ಮಲ್ಪೇದೆ ಕೆಲವು ಚರ್ಮದ ಬರ ಕುಲುದು ಬೇಲೆ ಅಲ್ಪಡತ್ತೆ ಅಂತ ಅದು ಐತೆ ಐಕ್ ಬರ ಒಂದು ಬರ ಐಡಿ ಮಾಡ್ತೀನಿ ಬರ ಬಂಗ ಹಾಪುಣತೆ ಬೊಕ್ಕ ಏನು ಸೂಟಿ ಬೈಕ್ ಹಿಡಿಯ ತಿರ್ಪುಣತೆ ದೂರದ ಲಾಂಗ್ ಕುಡ್ಲದಕ್ಕಲು ಆರ್ಡ್ರ್ ಬರೋ ಕೊರ್ಪೇರಿ ರೀ ಹಾಂ ಆಚೆಗೆಲ್ಲ ಬರ್ಪೇರು ಕೆಲವು ಗೊತ್ತಿತ್ತಾಗಲ ಕೆಲವು ಅಲ್ಪ ಏನೋ ಉಲ್ಲೇ ಇರುತ್ತೆ ವಾದ್ಯದಾಗಲು ಹಾಗೆಲ್ಲ ಮಲ್ತು ಕೊರ್ಪೇರು ಹಾಂ ಬೊಕ್ಕ ಇಂಚು ಬರ ಕರ ಕಮ್ಮಿ ಆತೆ ಕೆಲವು ಗೊತ್ತಿಪ್ಪ ನಾನು
ಒಂದು ಮಾತ್ರ ಜಾಗ್ರತೆ ಬೋಡು ಹ್ಞೂ ಹ್ಞೂ ಎಲ್ಲೂ ಜಾಣಿತು ಬೊಕ್ಕ ಟೈಟ್ ಮಾಡ್ಬಾರ ಇಂದು ಅವು ತೆಂಬರೆ ಕೋಲದ ಕಲೆ ಪೂರ ಬೋಡ ಪಾಡ್ದನ ಮಾಡ್ದೆ ಮಾಡ್ರಿ ಹಾಂ ಹಾಂ ಮಾಡ್ದಾರೆ ಮಾಡ್ರಿ ಅವು ಚರ್ಮನೆ ಅವು ಓ ಇಂದು ಅವು ಚರ್ಮ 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 ಒಂದು ಲಂಜಿ ಅವು ಲೆಂಚೆ ಬರ್ತೀನಿ ಚರ್ಮ ಹಾಂ ಒಂದು 7 ದಿನ ಮುಂಚೆ 7 ಚರ್ಮ ಅವು ರೋಮ ದೆಪ್ಪುನು ರೋಮ ಪೂರ ಏನು ಬ್ಲೇಡ್ ದೆಪ್ಪನು ಬ್ಲೇಡ್ ಹ್ಞೂ ಬ್ಲೇಡ್ ಇದೆ ಪರಪ್ಪ ಒಂದು ಪೂರ ಇದು ಮಲೆ ಒಂದು 7 ಒಂದು ಕೆರ ಮಲ್ತು ಕೊರ ಬೋಡಪ್ಪನತೆ ಒಂದೊಂದು ದೇವಸ್ಥಾನ ಪೂರ ತಲೆ ವಾಸನೆ ಯಾರು ಪೂಜಿಂದು ವಾಸನೆ ಜೊತೆ ನಾಲಜ್ಜಿ ಅವು ಅರ್ಧ ಬ್ಯಾನ್ ಕಾಬನ್ ಬಾರ್ದು ಅರ್ಧ ನುಂಗೆರ ದಿನ ಬೋಡೊಂದು ಮುಂಗಾರ ಒಂಜಿ ಒಂಜಿ 3 ಗಂಟೆ ದೊಂಬೋಡು ಕರೆಕ್ಟ್ ಕರೆಕ್ಟ್ ಹಾಂ ಒಂದ 3 ದೊಂಬೋಡು ಮಲ್ಲ ಮಲ್ಲ ಜನ ಇಂಚೆ ಮುಂಗಾರ ರೋಮ ದೆತ್ತ ಇಂಚನೆ ಬರ್ಪುಂಡು ಅದ ಹಾಂ ನಾಳೆ ಮುಂದೆ ಪರ್ ರೋಮ ಹಾಂ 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 ಐದು ಬಕ್ಕ ನಂಗೆ ಆಕಾರಲ್ಲ ಕೈ ನಾನು ಬೊಕ್ಕ ಟ್ರೈನಿಂಗ್ ಹೋಗ್ತು ಒಂಜಿ ಹಿಡ್ದ ಬರ ನಾಳೆ ಮಲ್ತಿದ್ದೇನೆ ಹ್ಞೂ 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 ಪೊಲ್ಲಿಗೆ ಬರ ಒಂಜಿ ಹಿಡ್ದ ಇಟ್ಟು ಏತು ತಾಸೆ ಆಪು ನೆಟ್ಟು ನೆಟ್ಟೆ ಒಂಜಿ ಹಾಂ ಒಂಜಿ ಒಂಜಿ ತಾಸೆದ ಒಂಜಿ ದೋಲ್ಗು ರಡ್ಡ ಮಲ್ಪರ ಆಪು ಮಲ್ಲ ಇತ್ತಂಡ ಹಾಂ ಎಲ್ಲಿ ಎತ್ತಂಡ ಆಪುಜಿ ಒಂಜಿ ಅದಾಪಿನಿ ತಂಜಂಡ ಅನ್ನ ಒಂಜಿ ಹ್ಞೂ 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 ಒಂದು ಬೊಲ್ದು ಚರ್ಮ ಬೋಲ್ತು ಅನ್ನ ಅವು ಇಂಚೆನ ಅವು ನುಂಗಿ ಬೆಟ್ಟಿಗೆ ಈಗಿನ ಮುದ್ದೆ ಯಾರು ಹ್ಞೂ ಅದೇ ಹಾಂ ಅನ್ನ ಪೂರ ಕಾತುಗಳು ನಾಯಿ ಬರೋಕೊಂಡು ಬರ್ತೈತಿ ಹಾಂ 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 ಅನ್ನ ಒಂದಿತ್ತ ಪಂತಿನ ಆರ್ಡ್ರ್ ಉಂಟು ಕೆಲ ಪುಚ್ಚೊತ್ತು ಟೈಮ್ ತಿಕ್ಕು ನಮಕ್ ಐತೆಲ್ಲ ಚರ್ಮದ ಆರ್ಡ್ರ್ ಕೊರ್ಪೇರತ್ತೆ ಪೂರ ಬರೇ ಮಲ್ಪರ ಎಂಗ್ಳು ಉದಾಸನೆ ಮಲ್ಪನೆ ಚಾಯಿ ಆಪು ಜಾನ್ ಕೆಲವು ನಿದ್ರೆ ಕಜ್ಜಿದ್ದು ಬರ ಸುಸ್ತಾಪ್ ಬೊಟ್ಟೆರಲ್ಲ ಹೋಗ್ಬಾರು ಕೂಡ ಒಂದು ಐತೆ ನೋಡಿ ಯಾ ದುಡ್ಡು ದಾಸೆ ಬೋ ನಮಕ್ ಪಂತಿನ ಕೆಲವು ಜನ ಎಂಕಿ ಟೈಮಿ 2-3 ಜನ ಪಂತೀರು ಪಂದ ಮತ್ತು ನೀ ಬೇಲೆ ಉಂಡು ಬೇಲೆ ಜನದಿನ್ನೆಲ್ಲ ಸೇಲೆ ಹಾಪನಿತ್ತು ಅಂದಪ್ಪ ಅಂದಪ್ಪ ಬಕ ಅವು ಎಲ್ಲಿ ಒಂದು ಜೋಕುಲ್ಲ ಒಂದು ಬುಗ್ಲ ಬೊಟ್ಟು ನಾನು ಅವರಿಗೆ ಅವು ಹೆಂಗೆ ಕೆಲವು ಅವು ಮೂಲ ಬೊಟ್ಟು ಎಕ್ಕುಜಿ ಕಾರ್ಲಾಗೆ ಬೋಡು ಬಜ್ಜಿ ಕೊಲ್ಲಿಗೆ ಅದೇ ನಾನು ಬುದ್ಧಿ ರಗಲ್ಲ ಹೆಂಗೆ ಉಂದೆ ಕತ್ತಪ್ಪ ಮರಿ ರಗಲ್ಲ ಮರಿಯಲ್ಲ ಉಂದೆ ಹಾಪು ಅಂದಪ್ಪ ಅಂದಪ್ಪ ಐಟಿಂದ ಕುಲ್ಲುಂಡ ಬೇಲೆ ಆಯ್ಕುಲ್ಲ ಬಗ್ಗೆ ಪೇಂಟೆ ಬರ್ ತಿರ್ಗೊಂಡು ಬೇಲೆ ಹಾಪು ಹ್ಞೂ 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 ನಾನು ಅಜ್ಜ ನಮ್ಮ ಶಿವರಾಮನ್ಯ ಖಾಲಿ ತಾಸೆ ಮಂಟು ಮಾತ್ರ ತೈತ ಆ ಒಂಜಿ ಎಕಡು ಪನ್ನಿ ಪಾಡ್ದನ ಪನ್ನಾಗ ತೆಂಬಾರೆ ತೈ ಹಾಂ ತೆಂಬರಿ ತೆಂಬಾರೆ ಮಲ್ಪೇರು ಬೇತೆ ಡೋಲ್ ಮನ್ಪಾರ ಹಾಂ ದೋಲೋನು ಹಾಂ ಡೋಲ್ನ ಮನ್ಪೇರು ದೋಲೋನು ಪೂರ ಮಕ್ಕಳೇ ನಗರಿ ದೇವಸ್ಥಾನ ಹಾಂ ಹೌದಾ ವಿಷ್ಣುಮೂರ್ತಿ ದೇವಸ್ಥಾನ ನಗರಿ ಹಾಂ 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 ಅವ್ರೇನು ಬ್ರಹ್ಮಕಲ ಸರ್ ಕೊರ್ರೋನು ಹ್ಞೂ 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 ಬೊಕ್ಕ ಪಟಾವು 2 ಗಂಟೆ ಪೂರ ನಾನು ಅದೇ ಇದು ಒಂಜಿ ಎತ್ತು ಅಂದಾಜು ಒಂದು ತಾಸಿಗೆ ಒಂಜಿ ಎತ್ತು ರೇಟ್ ಪಾಡೋಲಿ ಅಂದಾಜು ಒಂಜಿ 10-12 ಮುಟ್ಟ ಹಾಪುನು ಬ್ಯಾಗ್ ಕಲಸ ಕೂಡ ಸೇರಿದು ಕಲಸ ಬ್ಯಾಗ್ ಪೂರ ಸೇರಿ ಹಾಂ ಅದೇ ಇಂಕ 15 ಕೊರ್ನಲ್ಲ ಕಮ್ಮಿ ಆತು ಬೇಲೆ ಹೆಚ್ಚಿ ಬೇಲೆ ಉಂಟು ಬಂಡ ಹೊಟ್ಟು ಬೊಕ್ಕ ಬಲ್ಲು ಅವಡು ಬೊಕ್ಕ ತಿರ್ತ ಸ್ಟೀಲ್ ಅಟ್ಟೆ ಅವು ಪೂರ ಅವಡತೆ ಸ್ಟೀಲ್ ಅಟ್ಟೆ ತಿರ್ತು ಪೂರ ಹಾಂ ಅದೇ ಅವು ಪೂರ ಈರೆ ಇಲ್ಲ ಅಟ್ಟೆ ಹ್ಞೂ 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 ನಮಕ್ಕಲ ಖಂಡಿತವಾದ ನಮ್ಮ ಶಿವರಾಮಣ್ಣನ ತಾಸೆ ಆತು ನನ್ನ ಡೋಲ್ ಮೀನು ಬೋಡಂಡ ಅಪಗಪಗ ಬಂಡ ತಿಕ್ಕುಜಿ ಇನ್ನು ಒಂಜಿ ತಿಂಗೊಲ್ದ ಪೊರ್ತು ಬೋಡು ಪೊರ್ತು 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 ಒಂಜಿ ಆರ್ಡ್ರ್ ಕೊರಂಡ ಇಲ್ಲಿ ಬಾರಿ ಪೊರ್ಲಗಂಡದ ತಾಸೆನ್ ನಮ್ಮ ಶಿವರಾಮಣ್ಣ ಮಲ್ತು ಕೊಲ್ಪೇರು ಅಂಚ ಅದು ಶಿವರಾಮಣ್ಣನ ತಾಸೆ ಆತನ ಡೋಲು ತೆಂಬಾರೆ ಒಂದು ಮಾತ ಬೋಡಂಡ ಆ ಶಿವರಾಮಣ್ಣ ನಿಕ್ಲು ಕಾಂಟ್ಯಾಕ್ಟ್ ಮಾಡ್ಬೋದು ಶಿವರಾಮಣ್ಣನ ನಂಬರ್ ನಿಂಗ್ಲು ಪಾರ್ದುಪ್ಪ ಏಪಗ್ಲ ನೀ ಕಾಲ್ ಮಂತನ ಶಿವರಾಮಣ್ಣ ನಿಕ್ಲಿಗೆ ಕ್ಲಬ್ತ ಸಮಯಕ್ಕೆ ತಾಸೆ ಮಾಡ್ತು ಕೊರ್ಪೇರು ಅವು ಪಂಡ ಬೊಕ್ಕ ಅರ್ಜೆಂಟ್ ಮಲ್ತಂಡ ಅಜ್ಜಿ ಅಪ್ಪರ ಬೇಲೆ ಹೊಡೆತ ಆಯ್ತಾ ಬೊಕ್ಕ ಅಂದಪ್ಪ ಅಂದಪ್ಪ ನೀತು ನಂಗೆ ಪುಗೆಲ್ ನೆಲ್ಪ ಯಾರದ ಹಾಂ ಪುಗ್ಗೆಲ್ ಬಾರ್ದು ನಾಲ್ಕು ಪಿಲಿಕ್ ಮತ್ತೆ ಬೋಡಾಪನತೆ ಪಿಲಿಕ್ ಬಾರ ಬರ್ರ ಮಾರನೇ ಮಿದ ಪೂರ ಬಿಸಿ ಪೋರ ಹಾಂ ಅದ ಬಿ ಜೆ ಪಿ ಅದ ಪೂರ ಮಲ್ತು ಕೊರನಿಗೆಲ್ಲ ಬರ್ತಾವೆ ನೆಲಟಿ ಎತ್ತಲ ಒಟ್ಟು ಲ್ಯಾಂಡ ತಾಸೆ ಒಟ್ಟೋಡ ಕೈ ಗುಳ್ಳೋಡ ಅನ್ನ ಅಬ್ಬೆ ತಾಲು ಉಂಡು
ಅದೇ ತಾಲ ಉಂಡೆ ಒಟ್ಟದ ಬಿಟ್ಟನ ತಾಲ ಉಂಡತೆ ಉರ್ಪುನ ಎಂಚು ಬಿಟ್ಟು ಉರ್ಪೋಡು ತಾಲ ಬರೋಣತೆ ಐಕೆ ಗುರುಕುಲು ಲೇರು ಐಕ್ಲ ಒಂದು ಕಲ್ಪನ ಬರ ನಾನು ಒತ್ತ ಪುಗ್ಗೆಲ್ಲಿ ಬಚ್ಚುಂಡು ಬಂಗ ತುರುಕು ಕಲ್ಪನಾಗ ನಿಂಚಿನ ಕಲ್ಪನ ನಮ್ಮ ಕಲ್ಪೋಡು ಒಂದು ಬೊಟ್ಟು ಬೊಟ್ಟುದು పిలిత పెట్టుకురా ಮಸ್ತ್ ಜನ ಇಂಕ್ಲೆ ಕಮೆಂಟ್ ಮಾತ ಮತ್ತೆ ಕೇನೋ ಇತ್ತಾರೆ ತಾಸೆ ಮಲ್ಪನ ಇಂಚಂದ ವರ ತೋಷ್ಪಾಲೆ ಒಂದು ಅಂಚಾದು ಮಸ್ತ್ ಜನಕ್ಲೆ ನಮ್ಮ ಒಂಜಿ ಕೇಂದಿತ್ತ ಏರುಲ್ಲೇರ್ ಇಂಚಿನ ತಾಸೆ ಮಾತ ಮನ್ಪುನಗಳು ಬಂದು ಅಂಚಾದ ಕೆರುವಾಶೇರ್ ನಮ್ಮ ಮರಿ ಆತ್ಮೀಯ ಸ್ನೇಹಿತರು ಮಂಜು ಅನ್ನೆ ನಂಗೆ ಶಿವರಾಮೇರೇನು ಒಂಜಿ ಕಾಂಟ್ಯಾಕ್ಟ್ ಮಂದ್ ಕೊರ್ನೆ ಅಂಚಾದು ಕೆರುವಾಶದ ಊರುಗು ಪಂಡ ಶಿವರಾಮಣ್ಣನ ಇಲ್ಲಾಗ ಇಂಕ್ಲು ಬೈದೀನಿ ಶಿವರಾಮಣ್ಣ ಈ ಪೊರ್ತುಡು ಈರ್ ಮನ್ಪುನ ಚಿತ್ರ ಕಲಾಸೇವೆದ ಅದೊಂದು ಒಂದು ಲೋಕಡೊರ್ಮೆಲ ಪರಿಚಯ ಅವಡು ಅತ್ತನಾಂಡ ಮಾತ ತುಳುವೇರೆಗ್ಲ ಇರ್ನ ಪರಿಚಯ ಅವಡು ಮನ್ಚಿತ್ತು ನೆಟ್ಟಿಡಿ ಇರ್ನ ಇಲ್ಲ ಬತ್ತದು ಇರೇನು ತೋಸ್ಪಾಯಿ ನೆಂಕಲು ಅಂಚಾದು ಎಂಗಳ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ದ ಪರವಾದ ಒಂದು ಎಲ್ಲಿಯ ಮಾನಾದಿಗಿರಿಗೆ ಸಂದಾಯದ ಮನ್ಪುನ ಚಿತ್ರ ಎಲ್ಲಿಯ ಗಡಿಗೆ ಹುಡುಗರು ಎಲ್ಲಿ ಅನ್ನಲ್ಲ ಎಂಗಳ ಕೊರಪಿನ ಮನಸ್ಸು ಮಲ್ಲ ತುಳು ಅಪ್ಪೆನ ಕೊಡಿ ಸೂರ್ಯ ಚಂದ್ರ ರುಪ್ಪು ನಡೆ ಮುಟ್ಟ ಇರ್ನ ಕಲಾ ಸೇವೆ ಇಂಚನೆ ಮೆನ್ಕೊಂದು ಪಾಡು ಇಂದು ನಮ್ಮ ಶಿವರಾಮಣ್ಣ ನಂಗೆ ತಾಸೆ ಮಲ್ಪನ ಚಿತ್ತನ ಕ್ರಮನ ತೆರಿಪಾದ ಕೊರಿಯರು ಶಿವರಾಮಣ್ಣ ಇಂಕುಲು ಇರ್ನ ನಂಬರ್ಲ ಪಾರ್ದುಪ್ಪ ಎರೆಗಾಂಡ್ಲ ತಾಸೆ ಬೋಡಾಂಡ ಅತ್ತನಾಂಡ ಡೋಲ್ ಬೋಡಾಂಡ ತೆಂಬರೆ ಬೋಡಾಂಡ ಅತ್ತನಾಂಡ ಬೇತೆ ನಗಾರಿ ನಗಾರಿ ಆ ದೇವಸ್ಥಾನ ರಿಪೇರಿ ಓಕೆ ನಗಾರಿ ಮಲ್ಪುನ ಅವಡು ಅತ್ತನಾಂಡ ಪರಾತು ತಾಸೆ ಇತ್ತು ನಾವಿನ್ನು ರಿಪೇರಿ ಮಲ್ಪುನ ಬೇಲೆ ಆವಾಡು ಇದು ಮಾತ್ರ ನಮ್ಮ ಶಿವರಾಮ ದೇವಾಡಿಗರು ಮಲ್ಪೇರು ಅಂಚಾದು ಬೇರೆ ನಂಬರ್ಲ ಪಾರ್ದುಪ್ಪು ಖಂಡಿತವಾದ ನಿಕ್ಕಲು ಅವರಿಗೆ ಆ ಕಾಲ್ ಮನ್ಪೊಲಿ ಅವನಿಗೆ ತಾಸೆ ಮಲ್ಪುನ ಹೊರಡ ಕೇನೊಲಿ ನನ್ನ ದುಂಬುದ ಎಪಿಸೋಡ್ ಕೊಡೊಂಜಿ ಬಾರಿ ಪುರ್ಲ ಕಂಡದ ಎಗ್ಗೆದೊಟ್ಟಿಗೆ ನಮ್ಮ ಕುಡರ ಭೇಟಿಯಾಗ ಕುಡರ ನಮ್ಮ ಪಾತಿರ್ಗ ಅದನ್ನ ಮಾತಿರ್ಲ ಒಂದು ಎಂದು ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಇದು ನಮ್ಮ ಚಾನಲ್ ಜೈ ತುಳುನಾಡು ಜೈ ತುಳು ಅಪ್ಪೆ ಥ್ಯಾಂಕ್ ಯು